ಶುಭ ದಿನ ಮಾತೆರೆಗ್ಲ ಕೃಷ್ಣಗಿತ್ತೆ ಶಿರಪ್ಪು ಕೊರಡೆ ನಾವು ದೀದಿತ್ತೆ ಶಿರಪ್ಪ ಅವಲಿಚ್ಚು ಒಲ್ದಿಯ ಶಿರಪ್ಪ ಒಂದು ಶಿರಪ್ ಒಲ್ದಿಯ ಒಲಾ ತಪ್ಪದೀತ ಶಿರಪ್ ಅಲ್ಲ ಬಲೆ ಬಲೆ ಕೃಷ್ಣ ಇರ್ ಪರ್ಪರತ ಶಿರಪ್ಪು ಆಗ ಚೂರು ಲೈಟ್ ಶೀತಲ ಆತುಂಡು ಜ್ವರ ಅಲ್ಲ ಉಂಡು ಚೂರು ಲೈಟ್ ಅಂಚ ಕೊರ್ಕ ಅಂದ್ ಪರ್ಪೆ ಪೊಕ್ಕಡೆ ನಾಟಕ ಮನ್ಪುನು ಕೃಷ್ಣ ಬಲ ಶಿರಪ್ಪರು ಇನಿಲ ರಜೆ ಜೋಕ್ಲಿಗೆ ಮೈನ ಕಣ್ಣು ಕೆಂಪತ್ತುಂಡು ಓ ದೈ ಅದಾನೆ ಶಿರಪ್ ಕೊರೋನ್ವಾ ಮೋನೆ ಒರೆಸ್ಕೊ ಬಲ್ಲ ಬಲ್ಲ ಬೇಗ ಯಾವ ಬಲ ಯೋಗಿ ಗಂಟೆಗೆ ಚಾದಿ ಓಡು ಲೇಟ್ ಆಪುಂಡು ಬಂಜಿ ಗರಿ ಮಾಡೋದು ಬಲ ಮಾರಯ್ಯ ಚೀಪೆ ಜ್ಯೂಸ್ ಬಲ ಹಾಯ್ ಬರ್ತೆ ಬಲ ಕೃಷ್ಣ ಬಲ ಬೇಗ ಬರ್ ಏಂಡ ಅಮ್ಮ ಕಪ್ಪು ಬಂದಿರಲಿ ಕಪ್ಪು ಕರಿ. ಕೃಷ್ಣ ಜ್ಯೂಸು ಕೃಷ್ಣ. ಹೇರು ಓ ದಾದಾ ಕಿನ್ನಿ ಇಜ್ಜಾಲು ಉಲ್ಲೆ ಆ ರೆಡ್ಮಿದ ರೆಡ್ಮಿ ಮೊಬೈಲ್ ಏರ್ಟೆಲ್ ಇಜ್ಜಿ ಉಂಡು ಮೊಬೈಲ್ ಏರ್ಟೆಲ್ ಇಜ್ಜಿ ರೆಡ್ಮಿ ಮೊಬೈಲ್ ಏರ್ಟೆಲ್ ಇಜ್ಜಿ ಮೂಲು ರೆಡ್ಮಿ ಮೊಬೈಲ್ ಏರ್ಟೆಲ್ ಇಜ್ಜತ್ತ ಮೂಲು ಉಂಡು ఒక ఉంటుంది ಗೊತ್ತಿಲ್ಲ ಕುಡದಾದ ಕೇನ್ನಿ ಅವು ಗಟ್ಟಿ ಆಯ್ತು ಐಕ್ ನೀರು ಪಾಡಿ ಅವು ಗಟ್ಟಿ ಇತ್ತು ಐಕ್ ಮೈತ್ ಜಾನ್ ಅವು ಚೂರು ನೀರು ಎರಡು ನೀ ಕೋರಿಲ್ಲೇಡ ಬಲ್ಲಿ ಓ ಕೃಷ್ಣ ತಕ್ಕ ಅನ್ಯಾಯ ಮನ್ಪು ಆತಿ ತತ್ತು ಬೊಡಿಪ್ಪ ಅವನು ಕೃಷ್ಣ ಲೆಕ್ಕ ಛೀ ಅಲ್ಲ ಆತ ಜಾಗ ಉಂಡು ಇಡೀಗೆ ಬರ್ಪುನು ಒಬ್ಬ ಪತ್ತಾರ ಛೀ ನಾವು ನಾನು ಕುಟ ಕ್ಲೀನ್ ಮಾಡ್ಕೊಡು ಅವಳು ಒಮ್ಮೆ ಸೀದಾ ಬಲ್ತೆ ಪಾಮಕ್ಲ ಇಲ್ಲ ಜೀತು ನಡೆ ಶಿರಪ್ ಕೊರ್ಪ ಪಂಡ ಯೋಗಿ ತಕ್ಕ ಸಾದಿ ಓಡು ಒಕ್ಕ ಪವಿತ್ರ ನೀ ವಿಡಿಯೋ ತೋಡು ಅಡ ಮೊಬೈಲ್ ತೋತೀರ ತಮ್ಮೆ ಮೇರಿ ತುಲ್ಲಿ ಮೇರಿ ಮಗೆ ಅಮ್ಮನ್ ತಿಕ್ಕದಾಡ್ರನೇ ತುಪ್ಪುನು ಅತ್ತಮ್ಮೆ ಅಮ್ಮನ್ ತಿಕ್ಕದಾಡ್ರನೇ ತುಪ್ಪುನು ಯಾನಂಡ ಪಾಪ ಅಮ್ಮ ಅಂತ ಬೊಡ್ಚಿಂದು ಬಿಡ್ತವೆ ಕೂಡ ಅಮ್ಮೇರ್ ಈ ಪನಂದೆ ಯಾನ್ ಬಂತು ಜಾರೆ ಬನ್ನಿ ಬುಕ್ಕ ಯಾನು ಕಾಲೇಜ್ ಪ್ರೂವ್ ಕೊರಂತ ಅಂತ ಈ ಕ್ಲೂ ಕೊರೋದಿತ್ತಾತ ಅದಾರಿಗೆ ಮಂಡೆ ಗೊತ್ತಿಚ್ಚ ಪನ್ನಾಗಿ ಮೇಡಕ್ಕೆ ಮೇಗುರ ಹುಷಾರ ಗೊತ್ತಿರತ್ತ ನಿಂಬೇರಿ ಆತ ಕಂಡೊಂದು ಪೋಪೇರಿಂದು ಪೇಂಟ್ ಪೇಂಟ್ ಪಾಡ್ದಿತ್ತೆ. ಒಯ್ಕ್ ಡ್ರಮ್ಮುಗು ಕತ್ತಿಗು ಪೂರ ಬೇರೆ ಇಲ್ಲದೆ ನಾನು ಕಂಡೊಂದು ಪೋಪೆಗೆ ಐಕ್ ಪೇಂಟೆಡ್ ಗುರ್ತ ಮಲ್ತದಿತ್ತೆ. ಮಿಸ್ ಆಪುನ ಮಾರ್ರೆ. ಯಾನ್ ಐಕ್ ರೆಡ್ ಕಲರ್ದ ಕೊರ್ಪೆ ಕೊನೊದು. ಅಪಗ ಅಪ ಗೊತ್ತಪ್ಪ ನನಕ್. ಈರ್ನ ಓರಿಜ್ನ ಈರ್ನ ಇಲ್ಲ ಓರಿಜ್ನ ಗೊತ್ತಾ? ಪೂರ ಇಕ್ಲ ಕೆಂಪು ಕೆಂಪು ಗೊದ್ದುಟ್ಪುನ ಎಂಕ್ಲಲ್ಲಿ ಇಜ್ಜಿ ರಡ್ಡೆ ಕತ್ತಿ ಇಪ್ಪುನು. ಒತ್ತು ಈ ಮೊಬೈಲ್ ಒತ್ತಿ ಅವ ಓದೊಡ್ಚಿ ನಮ್ಮ ಮಿಸ್ಸಿಗೆ ವೀಡಿಯೋನ ಕಡ್ಪುಡುವೆ ಎನ್ನಂತು. ಗೀತಾ ಮಿಸ್, ಗೀತಾ ಮಿಸ್, ಪಾ ಮಿಸ್ ಪುಗರ್ನ. ಇದು ಮೊಬೈಲ್ ಕೊಡ್ಲೆ. ದಾಯ್ದಿಗುಮ್ಮೆ ಮಿಸ್ ಇಡಲ್ಲ ಎಂಕ್ಲಡ ಪಾತೆರ ಅಂಚನೆ ಪಾತೆರನ. ಈ ಮಂಗಿ. ಅಕ್ಲು ಮೂರು ಜನ ಲಂಚನತ ಕರಿಯೇ ಗೀತು ಎತ್ತು ಪೂರ್ ಅಂಜಾವರಿ ಪಚ್ಚು ಏಪ ಉದ್ದಾಯಿನಿ 10ನೇ ಕ್ಲಾಸ್ ಇಡತ. ಈ ತಿತ್ತೆಲ್ಲ ಫೋಟೋ ಉಂಡು ಪಚ್ಚು ನೀತಿ ಇಲ್ಲಿ ಹೊರನ್ನೇ ಉದ್ದಾಯಿನ. ನಾನು ಬಿರಿಯಾನಿ ತಿಂದು ಮಲ್ಲ. ಬಿರಿಯಾನಿ ತಿಂದು ಓಲು. ಬೇರೆ ಫೋನ್. ಉದ್ದಾಯರ ಬಿರಿಯಾನಿ ತಿನ್ನೋಡು. ನಿಕ್ಕುಲ್ಲ ಬಿರಿಯಾನಿ ತಿನ್ನಲೆ ಒಂಜಿ ತಿಂಗಳು ಪೋದು ನಾಯಿ ಉಗುರು ತಿನ್ಪುನ ಪಕ್ಕ ಬಿರಿಯಾನಿ ಒಡೆಗೆ ತಿನ್ಪು ನಾಯಿ ಉಗುರು ತಿನ್ಪುನ ಅಂದು ಐಕೆ ಸೈಂಟ್ ಆಡ್ತಿದ್ದನ. ಅತ್ತೆ ನನ್ನ ಬುಕ್ ಅಂಬಿ ಆಗ್ಲೈತೆ ಪತ್ನೆ ಮೊಕ್ಲೆ ನನ್ನ ನೋಡಿ ಪೆರ್ನೆ ಹೋಡಾಕ್ತೇನೆ ಅಕ್ಕಳಿಗೆ ಹೋಗ್ತೇನೆ. ಮೂಲು ಉಂಡತ್ತ ಮಾಣಿಡು. ಪಚ್ಚನ ಖಾರ ಪುರಿ ಇಂಚಮ್ಮ ಬೇಲೆ ಮಲ್ಪುನ ಏನ ಬೇನ ಬೇನ ಪುರಿ ಇಂತೀನಿ ಬೇಲೆ ನೆನಪು ಪುರಿ. ತೂಲೆ ಯಾರು ಏಪ ವೀಡಿಯೋ ತುಲೋ ಯಾರು ಏಪ ವೀಡಿಯೋ ಮಲ್ಪುನ ಬನ್ನಗಲ ಇಡ ಬನ್ನ ಕುಲೋ ಇಪ್ಪೆ ಪಚ್ಚ ಮಾತ್ರ ಬೆನ್. ಈರು ಯಾನ್ ಬೆನ್ನನ ಬರಡು ಮಾರ್ರೆ. ಈ ಬರಡು. ಯಾನ್ ಕುಲೊಂದಿಪ್ಪುನದೇ ಪನ್ಪುನಿ. ಈ ಪನೋಡು ಆಂಟಿ ಯಾನ್ ಬೇರೆ ಒಂದುಲ್ಲ ಇರು ಬಲ್ಲೆ. ಅತ್ತಿಗೆ. ಅಂದಲ್ಲ ಅಮ್ಮಲ ಪನೊಂದುಲ್ಲೇರಿ ಯಾನ್ ಬಿಡು ಅಮ್ಮ ಪನೊಂದುಲ್ಲೇರಿ. ಎಂಕೊಂಜಿ ಏರು ಸಪೋರ್ಟ್. ನನ್ನ ಪಬ್ಲಿಕ್ ಹಾಲಿಡೇ ಪುನಗ ಮಕ್ಳಿಗೆ ಕ್ಲಾಸ್ ಮನ್ಪೊಡು ಬೀಸಿನ ಆರ್ಡರ್ ಬರ್ತೇನೆ. ಓ ಬೊಚ್ಚಿತ್ತು ಮಾರ್ರೆ. ನನ್ನ ಬೋರ್ಡ ರಜೆ, ನನ್ನ ರಜೆ ಬೋರ್ಡ. ಪಬ್ಲಿಕ್ ಹಾಲಿಡೇ ಉಂಡ. ಫೆಸ್ಟಿವಲ್ ಪೂರ ಇತ್ತು. ಅಂಚ ಸ್ವಾತಂತ್ರ್ಯ ದಿನಾಚರಣೆ. ಅವು ಕೊರ್ಪುಜಿ. ಆಂಡ ಪೋಡು. ನನ್ನ ಇತ್ತೆ ಮೊಕ್ಲೆ ತೂಲ ಇತ್ತೆ ರಜಾ ಕೊರ್ನೇನೆ ಎಲ್ಲ ಅಂಜಿ ಪೂರ ದೆಪ್ಪು. ಬಡ್ಡಿ ಅಸಲು ನನ್ನ ಪೂರ ಐತಾರಲ ಮನ್ಪುರದಾನೆ. ಮನ್ಪುಡು ನಿಕ್ಲೆಗ್ ಐತಾರಲ ಮನ್ಪುಡು ಶನಿವಾರ ಎಲ್ಲ ಮನ್ಪುಡು ರಜನೆ ಕೊರಿಯರ ಬಲ್ಲಿ. ಬರ್ಸ ನಿಜ ಬೊಕ್ಕ ರಜೆ. ನಾನ್ ಪೋಪೆ ಬರ್ತಾನೆ. ಅಂಚನೆ ಒಂಜಿ ಬರ್ತ್ಡೇ ವಿಶ್ ಪಂಡ್ರೆ ಇತ್ತುಂಡು ಯೋಗೀಶ್ ಪನ್ಪುನಾರ್ ಪಂದಿತ್ತರ ಆರ್ನ ಮಗಲ್ನ ಇನಿ ಬರ್ಡೇಗೆ ತನಿಷಾ ಪನ್ಪುನಾರ್ನ ತನಿಷಾ ಪನ್ಪುನ ಬಾಬದ ಬರ್ತ್ಡೇಗೆ ಪುಟ್ಟು ಪತ್ತು ಪರ್ವದ ಎಡ್ಡೆಪ್ಪು ಬಾಬಾ ಇರೆಗ್ ಖುಷಿ ಆದಿಪ್ಪು ಲೈಫಲ್ಲ. ನನ್ನ ಬರ್ತೀನಿ ಯಾಲ ಮನ್ಪು ಮಾಡ್ರೆ. ಅತ್ತಿಗೆನೆ ಇಲ್ಲ ಅಡುಲ್ಲೆ ಏನ ಬೆಳ್ತಂಗಡಿ ಅತ್ತಿಗೆನೆ ಇಲ್ಲ ಬೈದ ಕಾಡ್ ಬೈದ ಬರ್ಸವರು ಅತ್ತ ಹನಿ ಹನಿನ್ ತುಲೆ ಕೃಷ್ಣ ಮೊಬೈಲ್ ತಗೊಂಡುಲ್ಲೆ ಬೆಳ್ತಂಗ ಅಡ್ಡುಲ್ಲ. ಅದು ಏನಂದಾಯ್ತು ಬಿರಿಯಾನಿ ಪ್ರತಿ ಇತ್ತು ನನಗೆ. ಒಂತೆ ಪೂತ ದೈ ಉಂಡು ಅತ್ತಿಗೆನೆ ಇಲ್ಲ ಅಲ್ಲಿ ತೋಜವೆ ಈತ ಪೂತ ದೈ ಉಂಡು ಜೋರು ವರ್ಷ ಬರೋದುಂಡು ಇಂಕ್ಲ ಕಾರವ್ಲು ಉಂತುದುಂಡು ರೋಡ್ ಪಾಮಚ್ಚಿ ಪತ್ತದುಂಡು. ಆ ತೂಲೆ ಗಾಯ್ಸ್ ಪಣ್ಣ ಒಂಜಿ ಕಕ್ಕೆನೆ ತೂಲೆ ಗಾಯ್ಸ್ ಪಣ್ಣ ಒಂಜಿ ಕಕ್ಕೆ ಅದೇ ಅವಳು ಕಕ್ಕೆ ಮೇಯ್ರಟ್ಟ. ಅಮ್ಮ ನಮ್ಮ ಅಪ್ಪಗ ಅಂಗಡಿಗೆ ಹೋದ ಐಸ್ ಕ್ರೀಮ್ ಫ್ರೀ ಕುಕ್ಕರ್ ಒಂದು ಇತ್ತೇರಿ. ಹ್ಮ್. ಆತಮ್ಮ ಫ್ರೀ. ಅಂಚ ಅವು ನಿಮ್ದು ಇಡೀ ಪಾಡು ಒಂದು ಎಂಕ್ಲ ಅತ್ತಿಗೆನ ಇಲ್ಲ ಓಕೆ ಉಂದೆನ್ನ ಅತ್ತಿಗೆನ ಇಲ್ಲ ಉಂದೆನ್ನ ಮಗಲ್ ಕರಿಯದಿ. ಈ ಕಪ್ಪು ತೂಲ ರಿಯಲ್ ಅದು ಇದು ಕಪ್ಪುಲ್ಲ ಈ ಫ್ರೆಂಡ್ ಯಾನು ಓಲು ಎನ್ನ ಫ್ರೆಂಡ್ ನಿನ್ನ ಕಪ್ಪಿಜ್ಜಿ. ನಮ್ಮ ಕೃಷ್ಣಗ ಮಾತ್ರ ಒಡೆಗೆ ಪೋಂಡಲ್ಲ ಮೊಬೈಲ್ ಬೋರ್ಡು ಕೃಷ್ಣೆ ಬುಲಿಪ್ಪುನನೇ ಜಾಸ್ತಿ ಅತ ಕೃಷ್ಣ ಮಗಲಿತ್ತೆ ಕೋಪ ಮಲ್ತಂದಲ್ಲಿ ಯಾನ್ ಮೊಬೈಲ್ ಕೊರ್ನೇಕ್ ಒಯ್ತು ಬೇನೆ ಕೃಷ್ಣ ದಾದಾತನ ದಾದಾತನ ದಾದಾತ್ ಅವಳು ಒಂದು ಚಾರು ಉಂಡ ತೈಟ್ ಕುಚ್ಚಿಲೆ ಅಲ್ಲ ಅವಳು. ಐಟ್ ಕುಲ್ಲೆ ಕುಲ್ಲೆ ಅಲ್ಲ ಕೃಷ್ಣ ಎಂಚ ಬುಲಿಪ್ಪುನು ಗೊತ್ತುನ ಇಂಚ ಬುಲಿಪ್ಪುನು ಹನಿ ಎಂಚ ಕೋಪ ಮಲ್ಪುನ ಗೊತ್ತುನ ಇಂಚ ಕೋಪ ಹನಿ ಇಂಚ ಕೋಪ ಮಲ್ಪುನ ಎನ್ನ ಚಕ್ಕೆಲ್ಡು ಕುಲ್ಲೆ ಬಲೆ ಒಕ್ಕ ಬೊಕ್ಕ ಅದನ್ನ ಈಗ ಮೋನತಿಕ ಕೆಂಪಾಂಡ ಕಪ್ಪಾಂಡ ಇತ್ತ ಬೊಲ್ದು ದೊಜ್ವಾಲ್ ಕೋಪ ಬಂದಂಗ ಬೊಲ್ದು ದೊಜ್ವಾಲ್ ಸರಿ ಇಪ್ಪನಾಗ ಕಪ್ಪು ದೊಜ್ವಾಲ್ ಇಂದದೆ ನೀರು ಹನಿ ಅಂದು ನೀರಟ್ಟಾಯರ ಹನಿ ಅರ್ಥ ಪೂಜ ಕೃಷ್ಣ ಇಲ್ಲಿ ನೋಡು ಕೃಷ್ಣನಿಗೆ ನಿನ್ನೆ ಸಹ ಎಷ್ಟು ವಿಶ್ ಬಂದಿದೆ ಅಲ್ಲ ಕೃಷ್ಣ ಬರ್ತ್ಡೇಗೆ ಎತ್ತು ವಿಶ್ ಮಲ್ದೇರಿ ಗೊತ್ತುಂಡ ಕೋಡೆಲ್ಲ ಗೀತು ಜನ ವಿಶ್ ಮಲ್ದೆ ಕೋಡೆಲ್ಲ ಗೊತ್ತುಂಡ ಮುತ್ತುಲ ಹೊರತುಲಗೆ ಇಲ್ಲಿ ನೋಡಪ್ಪ ಗೋದಲ್ ಸಿಂಗ ಮೊಬೈಲ್ ಪೂರ ಬಿಜಿ ಕೃಷ್ಣೆ ಮನೆಯಲ್ಲೇ ಕೂಡ ಸ್ಕೂಲ್ ಸ್ಟಾರ್ಟ್ ಎಲ್ಲ ಸೋಮವಾರಪ್ಪ ಬಲೆಗ್ಲ ಅದು ಹನಿ ಓಯ್ ಹನಿ ಹನಿಗಿತ್ತೆ ಕೋಪ ಕೃಷ್ಣಗೆ ಮೊಬೈಲ್ ಕೊಡ್ತಾನೆ ಓ ಹನಿ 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 ಬರ್ಸ ಬರ್ಸ ಬನ್ನಾಗ ಬರ್ಸ ಸ್ಟಾರ್ಟ್ ಆಯ್ನಿ. ಓಕೆ ಅನು ಈ ಬ್ಲಾಗ್ ಇಡೀಗೆ ಮುಗಿಪ್ಪೆ ಓಕೆನಾ. ನೆಕ್ಸ್ಟ್ ಯಾವಾಗಲೂ ಕೂಡ ತಿಕ್ಕದು ಆದ್ನೆಟ ಮಾತೆಲ್ಲ ಖುಷಿ ಆದಿತ್ತಿ ಮಾತೆಲ್ಲ ಖುಷಿ ಇದೆ. ಜೈ ರಾಧೆ ಕೃಷ್ಣ ಹರೇ ಕೃಷ್ಣ ಹರಿ ಬೋಲ್ ಮಾತೆಲ್ಲ.